ಎಚ್ಚರ ಸ್ಥಿತಿಗಿಂಚ ಬತ್ತುಂಡಲ್ಲ ದೇಹ ಭಾವ ಪೂರ ಉಂಡು ಗೊತ್ತಿತ್ತಲ್ಲ ಇದನ್ನ ಮಂಡೆ ಬೇಲೆ ದಯಗ ರೇಣುಕೆನ ಮಂಡೆಜ್ಜತ ರೇಣುಕೆನ ಮಂಡೆಜ್ಜಿ ನನಗೆ ರೇಣುಕೆನ ಮಂಡೆ ದೀಪಕ್ಕ ಕಣ್ಣು ಬಲ್ದು ಬಕ್ಕ ನಾನು ನೋಡಿದ್ದು ಅದಕ್ಕೆ ಒಂಜಿ ಗಂಟೆನ ಒಂಜೆರಡು ಗಂಟೆದ ಧ್ಯಾನದ ಕತೆ ಸಾಧನದ ಕತೆ ಅಂಡೆ ತೀ ಸಾಧನ అనగా నెక్స్ట్ ರೇಣುಕೆನ ತರೆಲ್ಲ ದಿಯೋಡ್ ಬನ್ಪೆ ಅಮ್ಮೆ ದೀಪೂಜೆ ಐದು ಬಗ್ಗೆ ಯಕ್ಷಗಾನ ನೋಡಿ ಗೊತ್ತುನ ತೆರಿಗೆ ದೋ ಗಿಡ ತಂಬಾರೆ ಬೋದು ಜಮದಗ್ನಿ ಕೂಡ ಸ್ಟೇಜ್ ರಂಗಸ್ಥಳಕ್ಕೆ ಬರ್ತದೆ ಬಕ್ಕ ತರೆ ಕೊರ್ಪು ನಾವು ತರೆ ಕೊರ್ಪೆ ಅಂಜೆ ರೇಣುಕೆಗೆ ತರೆನು ಕೊರ್ಪು ರೇಣುಕೆ ಜುವಾಯಲ್ ಇತ್ತೆ ರೇಣುಕೆ ಜುವಾಯನ ಯೋಗಿಗೆ ದೇಹ ಭಾವ ಬತ್ತುಂಡು ಎಚ್ಚರಾಯಿ ಎಚ್ಚರನಾಗ ಐತಿ ಎಚ್ಚರನಾಗ ಇರಿಗೆ ಉಲಾಡಿ 7 ಚಕ್ರ ಉಂಡು ಗೊತ್ತುಂಡು ಪರಶುರಾಮೆ ಪನ್ಪನ ವಿಷ್ಣು ಎನ್ನೊಟ್ಟಿಗೆ ಉಳ್ಳೊಂದು ಗೊತ್ತುಂಡು ಎಂಕಿತ್ತೆ ಪೂರ ಎಂಜ ಅನುಭವ ಆಪಣತೆ ಫೀಲಿಂಗ್ ಪೂರ ಅವು ಪುರಾ ಪರಶುರಾಮ ತತ್ವಗ ಅನುಭವ ಅವು ಪರೊಟ್ಟಿತ್ತೆ ಉಂಡು ದೇಹದೊಟ್ಟಿಗೆನೆ ಉಂಡವು ಅಣ್ಣನ ಲಿಂಗದ ಕತೆ ಎಲ್ಲ ಗೊತ್ತುಪ್ಪನೆ ಆ ಪರಶುರಾಮಗೆ ದಯವಿಟ್ಟು ನಾಯತ್ ಪರಶು ವಿದ್ಯೆ ಕಲ್ಪರಬಹುದು ಬೈದಿನಿ ಪರಶುವನ ಎಂಕುಲು ಕೊಡಲಿಂದ ಬನ್ನಿನಿ ಪರಶುವನ ಪರದಲ್ಲಿ ಆಸು ಇರುವುದೊಂದು ಆ ಕೊಡಲಿ ಎಂಚ ಈ ಕೊಡಲಿ ಹಣ್ಣಿಂದ ಮರ ಕಡ್ಪನ ಓಲ್ನಾಳ್ನ ಪರಶುರಾಮ ಮರ ಕಟ್ತಿನದಲ್ಲ ಕತೆ ಬಂತೇಳ ಒಂಜಿ ವೇಳೆ ಒಂಜಿ ನಾ ಗಂಧದ ಮರ ಕಟ್ತೆಗೆ ಅಥವಾ ದಾದನ ಮಲ್ತೆ ಅಂದಿತ್ತಿನ ಅವ್ನು ಬಂತಲ್ಲಿ ಪರಶುವನ ಕೊಡಲಿ ಅಂತ ಅಯ್ಯೋ ಖಾಲಿ ಯೂಸ್ ಮಾಡ್ತೀನಿ ವೀಕ್ ರೇಣುಕೆನ ಮಂಡೆ ಕಡ್ಪೇರೆ ಮಾತ್ರ ತತ್ತುಂಡನೇ ಜಮದಗ್ನಿಗೆಲ್ಲ ಕಟ್ತೋಲೆ ಜಮದಗ್ನಿ ಕಡ್ಪನಿ ಬಂಡದ ಜಮದಗ್ನಿನ ಕಡ್ಪನಿ ಬಂದಾಗ ಗೌತಮ ಬುದ್ಧೆ ಆಯ್ತ ಆ ಬುದ್ಧೆ ಅನಾಗ 7 ಚಕ್ರಲ ಇತ್ತನು ಇಡೀ ಶರೀರ ಇತ್ತನು ಪ್ರಾಣವಾಯು ಪೂರ ಇತ್ತನು ಬಂಡೆನಾ ಅಪ್ಪ ಅವನು 7 ಚಕ್ರ ಬುದ್ಧೆ ಇಜ್ಜಿ ಬಂಡೆತ ಆ ಇಜ್ಜಿ ಬಂಡೆ ಅಂತ ಬಂಡ ಆಯ್ತ ಅರ್ಥ ಪರಶುರಾಮೆ ಅವಳು ಜಮದಗ್ನಿನ ಗೆರಿ ಏನು ಆಂಡ್ ಅವಳು ದಾದಾಂಡು ಅವಳು ಪರಶುರಾಮನ ಕತೆ ದಾಲ ಬರ್ಪುಜಿ ಅವಳು ಕಾಲಿಗೆ ಬುದ್ಧೆ ಧ್ಯಾನ ಮಲ್ತೆ ಸಮಾಧಿ ಜಾಗ್ರತ ಸ್ವಪ್ನ ಸುಷುಪ್ತಿ ತುರಿಯ ಮನ್ನ ಸ್ಥಿತಿ ಇಂಚ ಕತೆ ಪೋಪುಂಡು ಆಂಡ್ ಅಪಗಲ ಅಲ್ಪ ಪರಶುರಾಮೆ ಉಳ್ಳಿ ಆ ಪರಶುರಾಮೆ ಯಾನು ಮುರಣಿ ಬಂಡಿನಿ ಪರಶುರಾಮೆ ಪಂಜುರ್ಲಿ ಅದು ಬತ್ತಿನಯೇ ಇನ್ನಿತ್ತೆ ಎಂಕುಲುತ್ತೆ ಅಣ್ಣಪ್ಪ ಪಂಜುರ್ಲಿ ಬರ ಕತೆ ಬಂದಾಗ ಆ ಅಣ್ಣ ಪಂಜುರ್ಲಿ ಕತೆ ಮುಲ್ಪದ ಕತೆ ಈ ತತ್ವ ಇಂಚ ಪುಟ್ಟುನಿ 400 ವರ್ಷ ಬೌದ್ಧ ಧರ್ಮ ಇಡೀ ಭಾರತ ಪರಡ್ದು ಸನಾತನ ಧರ್ಮನೇ ಇಜ್ಜಿ ಪನ್ಪುನಂಜ ಸ್ಥಿತಿಗೆ ಬಂದಾಗ ನಾಥ ಬಂತ ತಗುಲು ಬತ್ತೇರು ಶಂಕರಾಚಾರ್ಯರು ಬತ್ತೇರು ಪೂರ ಬರ್ತದು ಅಡಿಬೇರ್ ಮಲ್ತೇರು ಚೇಂಜ್ ಮಲ್ತೇರು ಇಜ್ಜಿ ನಾವು ಹೊರಟದು ಬೋತು ಬೋರ್ ಅಪಗನೆ ಪುನಃ ದಾಲ ಮಲ್ಪೇರು ಇಜ್ಜಿನ್ ಬುದ್ಧಂ ಚರಣಂ ಗಚ್ಚಂ ಬಂಡಾನ್ ದಾಲ ಮಲ್ಪೇರು ಇಜ್ಜಿ ಸಾವಿರ ಜನ ಒಂಜಿ ಊರಿಗೂ ಪೋಂಡ ಆ ಊರು ಹಿಡಿತಿನ ಪೂರ ಖಾಲಿ ಆದ ಅಣ್ಣ ಅಕುಲಂಡ ಬದುಕು ನೆಂಚ ಅಕುಲ ಸನ್ಯಾಸದೆ ಬೋಡು ಸೊ ಇಂಚಿನ ಒಂಜಿ ಅವ್ಯವಸ್ಥೆನು ಕೂಡ ಒಂಜಿ ವ್ಯವಸ್ಥೆಗೆ ಗನ ಯಾರು ಇಂದು ಬುಡೀ ಕತೆ ಅಣ್ಣ ಇತ್ತೆ ಜಮದಗ್ನಿ ಉಲ್ಲೆಂದ್ಲ ಗೊತ್ತಾಂಡು ರೇಣುಕೆಲ್ಲ ಗೊತ್ತಾಂಡು 4 ಜೋಕುಲ್ಲ ಗೊತ್ತಾಂಡು ನನ್ನ ಇತ್ತೆ ಇಂಚಿನ ಈ ಜಮದ ಏರು ಪರಶುರಾಮನ ನೆಕ್ಸ್ಟ್ ದಾದ ಬೇಲೆ ಇತ್ತೆ ಈ ಮೇಡ ಒಂಜಿ ಧನುಸ್ಸು ಉಂಡು ಆ ಧನುಸ್ಸುನು ಕೊಂದಿವೆ ಜನಕನಲ್ಪದೀತೆ ಶಿವಧನುಸ್ಸು ಐಡ್ದು ಬಕ್ಕ ನೆಕ್ಸ್ಟ್ ಕತೆ ಉಪ್ಪುನಿ ಇರ ಕಾರ್ತವೀರ್ಯ ಅರ್ಜುನನ ಜಮದಗ್ನಿನ ಆಶ್ರಮಡು ಕಾಮಧೇನು ಅವೇ ಶಿವಧನುಸ್ಸುನು ಪೊಲ್ತುದು ಅವ್ರು ಆಮೇಲೆ ಮದ್ಮ್ಯಾಪುನಿ ಶಿವಧನುಸ್ಸು ಬಂದೆ ಇರಗ ಪ್ರಶ್ನೆ ಪಿನಾಕಿ ತಿಷ್ಟತು ಪ್ರಶ್ನೆ ಬಾಗೋಡು ಪಿನಾಕಿ ಮುಲ್ಪ ಉಲ್ಲೆ ಬಿಲ್ಲು ಬನ ಶಿವೆ ಅವೇ ಮೂಲಾಧಾರಡು ಪುನಃ ಶಿವಗು ಶೂಲಿ ಎಂದು ಪುದರು ಅವು ಉದ್ದೋಗೊಂದು ತ್ರಿಶೂಲ ಬತ್ತೊಂದೆ ಇಂಚ ಬತ್ತೊಂದೆ ಸಂಜೆ ಮೂಲು ಶಿವ ಶಂಕರೋ ತಿಷ್ಟತ್ತು ಬನ್ನಾಗ ಅವಳು ಶಿವೆ ಬನ್ನ ಅನಾಥ ಚಕ್ರೋಡು ಶಿವೆ ಉಲ್ಲೆ ಪಿದೈಡು ಶಂಕರೇ ಉಲ್ಲೆ ಇಂದು ಪೂರ ರುದ್ರ ಮಂತ್ರೋಡು ಬರ್ಪುಣ ಇಂದು ಈ ಮಂತ್ರ ಬರೋರ ಕೇಂದ್ರ ಶುರು ಮಾಡ್ತುಂಡ ಅನುಸಂಧಾನ ಅವಡು ಪಕ್ಕಡೆ ಕೇಂದ್ರದ ಅಲಭ್ರಷಿ ಸುಮಾರು ಸರ್ತಿ ಕೇಂದ್ರ ఒకరి ಗೊತ್ತಾವಂದು ಲೈನ್ ಹಿಡಿದಗಂದ ಜಪ್ಪ ಇಂಚೆ ಇಂಚ ಕತೆ ಅಣ್ಣ ನನ್ನೈತೆ ಜಮದಗ್ನಿನ ಆಶ್ರಮ ಜಮದಗ್ನಿನ ಆಶ್ರಮಗೂ ಕಾರ್ತವೀರ್ಯಾರ್ಜುನ ಬರ್ಪೆ ಓಲ ಯುದ್ಧ ಗುರು ಪೋಯಿನ ಇತ್ತೆ ಬರ್ಪು ನೀಡಿ ಅಂಚಿನ ಕಾರ್ತವೀರ್ಯಾರ್ಜುನ ಸಾಮಾನ್ಯತ್ತು ದತ್ತಾತ್ರೇಯನ ಶಿಷ್ಯೆ ఆయన ಸಾಮ್ರಾಜ್ಯ ಎಂಚ ಬಂದಾಗ ಇಡೀ ಭೂಮಂಡಲಡು ಪ್ರಕಾರ ಸುದರ್ಶನ ಚಕ್ರನೇ ಅನ್ನೊಂದು ಇತ ಕಥೆ ಆಯ್ನೇ ಇಡೀ ಭೂಮಂಡಲಡು ಓಲು ಎಂಚಿನ ಅಂಡಲ ಅಲ್ಪಾಯವಿಲ್ಲೆ ಅಂಚಾದ ನಾಯಿ ಒಂದೇ ಜಾಗಡು ಉಪ್ಪುನಿಂದ ತಾಯಿ ಮಾತ ಜಾಗಡ್ಲ ಉಪ್ಪು ಇತ್ತೊಂದಿತ್ತೆ ಅಲ್ಪದ ಪುರ ಸರಿ ಮಲ್ತೊಂದಿತ್ತೆ ಅಂಚದ ఆయన ರಾಜ್ಯ ಭಾರಿ ಸುಭಿಕ್ಷ ಪುರ ಇತ್ತನು ದತ್ತಾತ್ರೇಯನ ಶಿಷ್ಯೆ ಸೊ ಇಂಬೇರಿಗೆನ ಸುದರ್ಶನ ಚಕ್ರ ದಾಯ ಸುದರ್ಶನ ಬತ್ತಿನ ಬಂದಾಗ ಆಗ ಅಂತ ಅಹಂಕಾರ ಬತ್ತನು ಯಾನೆ ಮಲ್ಪುನಿ ಇಂಬೇಂಜಿನ ಮಲ್ಪುನಿ ಇತ್ತೆ ಮಹಾಭಾರತಡು ಚಕ್ರ ಸುತ್ತೊಂದು ಬಂದಾಗ ಏರು ಸುತ್ತೊಂದಿತ್ತೀನಿ ಇದು ಇಡೀ ಮಹಾಭಾರತ ತುಯಿನಿ ಏರು ಅವು ಚಕ್ರ ಆತ ಅಂಚಿನ ಚಕ್ರ ಒಂಜಿ ಪನಂದ ಪೂರ ಯಾನೆ ಮಲ್ಪುನಿ మరి ಇಂಬೇಂಜಿನ ವಿಷ್ಣು ಮಲ್ಪುನಿ ಅಂಚೆನ ಸ್ಥಿತಿ ಆಯ ಪಂಡೆ ಬಕ್ಕ ಜಮ ಯಾನು ಬಡ ಸನ್ಯಾಸಿ ಅದು ಬರ್ಪೆ ಈ ಒಂಜಿ ಮಲ್ಲ ರಾಜ ಅದು ಬಲ ಬಕ್ಕ ತೂಕ ಎಂಕುಲು ಏರು ಗಟ್ಟಿ ಏರು ಕೆರ್ಪುನಿ ಸೊ ಅಂಚೆ ಸಹಸ್ರ ಭಾವ ಅದು ಬಿಟ್ಟು ಬರ್ಪೆ ಅಂಚಿನ ಸಹಸ್ರ ಭಾವ
ಇತ್ತೆ ಒಡೆ ಬತ್ತೆ ಜಮದಗ್ನಿ ಆಶ್ರಮ ಬತ್ತೆ ಅಲ್ಪ ಅಕ್ಲೆ ಬರ ಬಡವಾತನು ಬಾಜಲಾತನು ಋಷಿ ಬನ್ಪೆ ಜಮದಗ್ನಿ ನಿಕುಲ್ ಬರ ಕುಲ್ಲುಲೆ ಕೈಕಾರ ಬರ ದೆಕ್ಕಲೆ ಅದು ಕೈಕಾರ ದೆಕ್ಕರೆ ಮುಲ್ಲಿ ಎಂಕುಲು ಸಾವಿರ ಜನ ಇಲ್ಲ ಅವು ಬರ ನಿಕುಲ್ ಮಂಡ್ಯ ಚಾನಲ್ ಪಡಿಸಿ ನಿಕುಲು ಕೈಕಾರ ದೆಕ್ಕದು ವನಸು ಕುಲ್ಲೆ ವನಸು ಪುರಾಂಡು ಭಯಂಕರ ಮಷ್ಟನ್ನ ಭೋಜನ ಇನ್ನೇನು ಪುರ ತೂದಾನಗ ಕಾರ್ತವೀರ್ಯ ಕಂಚೆ ಇಂದು ಇಂಚಿ ಬಡ್ಡ ಸನ್ಯಾಸಿ ಇಂಚ ಬರ ಮಲ್ತೆ ಅಡ ಕೇಳಿ ಇಂಚ ನಮಗೆ ಗೊತ್ತಾನ ಕಾಮಧೇನು ಉಂಡು ಹೆಂಗ ಕಾಮಧೇನು ಓಡು ಕಾಮಧೇನು ಮೂಲ ಮಾತ್ರ ಅತ್ತು ವಸಿಷ್ಠನಲ್ಪಲ್ಲ ಅವೇ ಕಾಮಧೇನು ಇತ್ತು ಮೂಲ ಕಾಮಧೇನು ಎಪ್ಪುನಿ ಪನ್ಗ ಅವು ಪ್ರತಿ ಒರಿಯನ ಉಲಾಯಿಡ್ಲ ಇಂಚಿನ ಯೋಗದ ಸ್ಥಿತಿಗೆ ಪೋನಾಗ ಪ್ರತಿ ಒರಿಯನ ಉಲಾಯಿಡ್ಲವರಿ ಇಂದ್ರೇಂದುಲ್ಲೆ ಪ್ರತಿ ಒರಿಯನ ಉಲಾಯಿಡ್ಲ ನಿಂಜು ಕಾಮಧೇನು ವಸಿಷ್ಠನಲ್ಪ ಕೌಶಿಕ ಒಪ್ಪಿನಪ್ಪ ಕೌಶಿಕ ಒಪ್ಪುನಿ ಅವು ಆಮೆ ತಗತ್ತೆ ಇನ್ನು ಕತೆ ಏರ್ನ ಕೂಡ ಮುಕ್ಕುಲ್ಲನೆ ಕತೆ ಆಮೆ ಇಟ್ಟು ಏರು ಆಯ್ ಮಾಮಣ್ಣೆ ಕೌಶಿಕೇರು ಕೌಶಿಕೆ ಜಮದಗ್ನಿಯ ಮಾಮಣ್ಣೆ ಜಮದಗ್ನಿನ ಅಮ್ಮ ಮಗಲತ್ತವು ಮೂಲು ಬರ್ಪುಣಿತ್ತೆ ಓ ಎಂಕಲಿತ ಪಂಜುರ್ಲಿ ತಮ್ಮಲೆ ಪುರ ಪನ್ನಗ ಅವು ಎಂಚ ಅಲ್ಪ ವಿಶ್ವಾಮಿತ್ರೆ ಮಾಮಣ್ಯಾಯಿ ಇಂಬೆ ಜಮದಗ್ನಿ 60 ಆಯಿ 60 ಇಂಚ ಯೋಗದ ಕತೆ ಬತ್ತುಂಡು ಮಾಮಣ್ಣಡ ಎಂಚ ಪಂಜುರ್ಲಿನ ಕತೆ ಬತ್ತುಂಡು ಸೊ ಇಂದು ಪೂರ ಕೂಡ ಎಂಕಲ ಉಲೈದಾನೆ ತತ್ವ ಆ ಪಂಜುರ್ಲಿ ತತ್ವಡ ಗಾಯತ್ರಿ ಮಂತ್ರ ತಿಕ್ಕುನಿ ಲಿಂಗ ಶರೀರ ತಿಕ್ಕುನಿ ಅಂಡ ಇತ್ತೆ ಐಡೆ ಜಮದ ನಾಶ ಮಾತ್ರ ಇತ್ತ ಪೆತ್ತ ಎಂಕ್ಲೆ ಬೋಡುಂದಾನು ಕೊರ್ರೆ ಸಾಧ್ಯ ಇಜ್ಜಿ ದಯಪ ನಾವು ಆಯ ಗೊರ್ಪನ ವಸ್ತತ್ತು ಅವು ಇಂದ್ರೆ ಇಮ್ಯಾಗ ದೇವತೆ ನಕಲ್ನ ಬೇಲೆಗ ಅವಿಸ್ಗೋಸ್ಕರ ಅದು ಕೊರ್ತೀನಿ ಅಂಚಿನ ವಸ್ತು ಮನ ಈರು ದೇವ ಬಿಡ್ತಾರೆ ನಾವು ಇಂದ್ರೆ ಅಂದುಲ್ಲೆ ಆಯ ಈ ಶರೀರದಲ್ಲಿ ಎಣ್ಣೆ ಪೂರ ಬೇಲೆ ಅವಡ ಒಬ್ಬರು ದೇವತೆ ನಕಲ್ನ ಕಾರ್ಯ ಆ ದೇವ ಕಾರ್ಯದ ಯಜ್ಞಗೂ ಬೋಡಾಯಿನಂಚಿನ ವಸ್ತುಲೇನು ಸೃಷ್ಟಿ ಮಲ್ಪರೆ ಕೊರ್ತೀನಿ ಅಂಚನೆ ಮೂಲು ಬೈದಿನ ಇಮೇಲೆ ತೇರಿತೆ ಕಾರ್ತವೀರ್ಯ ಅರ್ಜುನೆ ಆಯಲ್ಲ ಅಂಚನೆ ಮೂಲು ಸುದರ್ಶನ ಚಕ್ರ ಆಯ ಇತ್ತೆ ಎಚ್ಚರೊಡು ಬೈದೆ ಇಂಚ ಬಿದೈ ಚಕ್ರ ಮೂಲುಂಡು ಅಂಡ್ ಇತ್ತೆ ಆ ಚಕ್ರದ ಭಾವ ಬುಡ್ದಿತ್ತ ಮನುಷ್ಯ ಅದು ಬತ್ತೇನು ಎಚ್ಚರ ಧ್ಯಾನ ಸಾವಿರ ಕೈತ ಏನು ಇಂಚ ಬತ್ತಿನ ಇತ್ತೆ ಕೈಕಾರ ಗಡಪುನ ಕತೆ ಹೆಚ್ಚು ಎಚ್ಚರ ಸಿದಿನ್ ದೆಪ್ಪುನ ಕತೆ ಅಂಚ ಕುಡ ಮೂಲ ಯೋಗದನೇ ಕತೆ ಇತ್ತ ಆಯ ಅವೇನು ಎಚ್ಚರ ಉಡುಪುನ ಬಂದಾಗ ಇತ್ತೆ ಎನ್ನ ಒಳ್ಳೆ ಪಿನಿಯಲ್ ಗ್ಲ್ಯಾಂಡ್ ಉಂಡು ಪಿನಿಯಲ್ ಗ್ಲ್ಯಾಂಡ್ ಮೆಲಾಟೋನಿನ್ ಹಾರ್ಮೋನ್ ಉಂಡು ಅವತ್ತೆ ನಂದಿನಿ ಇಂದಿರ್ದೆತೊಂಡ ಎಂಚ ಹಾರ್ಮೋನು ನಂದ ಪಂಡ ಹಾರ್ಮೋನು ಅವು ಪರ ಪುಡ್ತಿರ್ತು ಈ ನಂದಿನಿ ಕಾಮಧೇನ ಮಗಲು ನೋಡ ಕಾಮಧೇನು ನೋಡ್ತಿ ಬೇತೇನೆ ಒಪ್ಪಡುಲ್ಲ ಕೂಡ ಅಂಚಿನ ಕಾಮಧೇನು ಕೇಣಿನೇನು ಕೊರ್ಪುನಾಲು ಇರು ಕೇಣಿನೇನು ಇರೆಗು ಕೊರಡು ನಿತ್ರ ಸುರು ಇರು ಜಮದಗ್ನೇ ಅವಡು ಅಥವಾ ಸುರು ಇರು ವಸಿಷ್ಠ ಅವಡು ಅಪ್ಪಗೆರೆಗ ಕೇಣಿನೇನು ಕೊರ್ಪುನಿ ಅಂಚ ಬಾಕಿದಾಗ ಕೇಣಿನೇನು ಕೊರ್ಪುನ ಎತ್ತವು ಕೊರ್ರೆ ಸಾಧ್ಯ ಇಲ್ಲ ಇಜ್ಜವು ಆ ಸ್ಥಿತಿಗೆ ಎಂಗುಲು ಎತ್ತದು ಪೋಡು ಅಣ್ಣ ನಾನೇ ಕೊರ್ಜೆ ಅಷ್ಟು ಗಾಯದ ಮನ್ಸ ಇಪ್ಪಗ ಹೋಯ್ತೊಂದು ಕೊನೆ ఆయన ఏరు చంద్రగుప్తే బందోని మంత్రి ఒక ఆయన మూజి జోకులు ఉగులు బర సేర్దు ఇడి సైన్ చేర్దు ఆయన పెత్తోనిತ್ತೆ ಹೋಯ್ತೊಂದು ಕೊನಪುನಿ ಈ ಹೋಯ್ತೊಂದು ಕೊನಪುನಿ ಹಿಡಿದು ಅವು ಅಕ್ಕಲು ಬಕ್ಕ ಬತ್ತದ ಕೊನಪುನಿ ಅಣ್ಣ ಇತ್ತೆ ಅಕ್ಕಲು ಪೋಯರು ಇಂದೆತ ನಾಡು ದಾದಾಂಡು ಇಂದಂಡು ಈ ರೇಣುಕೆನ ಇಂದುಪುರ ಕಥೆ ಅಂಡು ಕಥೆ అనగాండు ఈ జమదగ్నికి ఏర్లో ఆధ్యాత్మ సాధక కోప ఉప్పెర బల్లింది కోప ఉప్పెర బల్లి పనుపుని సహజనే అండ కోప మూకుద కొడిటే పునక్లే ಮಾತ ಏರ್ನಲ್ಲ ಈ ಸನ್ಯಾಸಿ ಪೂರ ಮುಖದ ಕೊಟ್ಟೆ ದುರ್ವಾಸರ ಅಂತ ಐಕೆ ಪುದಾರೆ ಅಂಚ ದುರ್ವಾಸೇನ್ ಅಂಚಿನ ಕೋಪನು ಇತ್ತೇಮಿ ಬುಡಿ ಏರು ಜಮದಗ್ನಿ ಈ ಕೋಪನೆ ಎನ್ನ ಮಾತ ಸಮಸ್ಯೆ ಕಾರಣ ಅಂಚದಾನ ಕೋಪನೆ ಬುಡಿಯ ಬಂದು ಕೋಪನ್ ಬುಡಿ ಈ ಕೋಪನು ಬುಡ್ದು ಇತ್ತೆ ಜಮದಗ್ನಿ ಬಾರಿ ಖುಷಿ ಇಟ್ಟಿಜೆ ತೆಲ್ತೋ ಒಂದು ಉಪ್ಪಿ ಆ ತೆಲ್ತೋ ಒಂದು ಉಪ್ಪನಾಗ ಇತ್ತೆ ಈ ಮೂಜಿ ಜೋಕುಲ್ ಪುರ ಬತ್ತದು ఆయన ಮಂಡ್ಯ ಕಟ್ತದು ఆయన ಕಾಮದನ್ನು ಕೊಣಪೆ కొనొప్పచారు ఆ తన పెట్టేది కథ ఎవరు ఉండదు ఇది అమ్మేరు సైతనంత అంచ ఆ బెచ్చోడు కోపోడు ಈ ಪರಶುರಾಮೆ ಒಡಲಿ ಪತ್ತೊಂದು ಎಡೆಪೋ ಪೆತ್ತೇರನು ಕಾರ್ತವೀರ್ಯಾರ್ಜುನ ಐನೂದು ಪುರ ಕೈ ಪುರ ಕಡ್ತು ಆಯನ ಕೇರಿ ಆಯನ ಜೋಕ್ಲೆನ್ ಪೂರ ಕೇರಿ ಇತ್ತೆದ ಅದಮ ಕ್ಷತ್ರಿಯರು ಏರು ಪುರ ಉಲ್ಲರಿ ಭೂಮಂಡಲಡು ಮಾತೆರನ್ನ ಕೆರೊಂದು ಪೋಯಿ ಪನ್ನಗ ಎನ್ನ ಶರೀರದ ಉಲಾಯ್ಡು ಎಂಕ್ ಜೀವನಡು ದುಂಬು ಪೋಯರೆ ಓ ಪೂರ ಅಡ್ಡ ಕೊರ್ಪುಣ ಅಂಚಿನ ಅದಮ ಕ್ಷತ್ರಿಯರನ್ನು ಕೇರಿ ಏನು ಇತ್ತೆ ఆయన పరశురామ అవు ఇందు కథೆ ಪುರ ఆయన పనిపందిత్తుండ పన్నగ ఏరు ಪುರ కేనుందుల్లేరు రైట్ ಯೋಗ ಸಾಧನೆ ಪುರ ಏರು ಮಲ್ತೊಂದುಲ್ಲೇರು ಅಕುಲು ಪೂರ ಇತ್ತೆ ದಶರಥ ಅನಕುಲ ಪೇರು ದಶರಥ ದಯ ಪನ್ನಗ ಯಾನಿತ ಪ್ರತಿ ಸರ್ತಿ ಪನ್ನಗಲ ಆಯನ ಉಲಾಡಿ ಪರಶುರಾಮನ ಗೊತ್ತಾಗ್ಬಿಡದ ವಿಷಯ ಪರಶುರಾಮನ ಗೊತ್ತಾಣವನು ಸುರು ಇರೆಗು ಪನ್ನಗ ಪರಶುರಾಮ ಪನ್ನಗ
ದಶರಥೆ ಸುರು ಒಂಜಿ ಮದ್ಮೆ ಅಪೆ ಏರೇನು ಕೌಸಲ್ಯ ರಡ್ನೇ ಸರ್ತಿ ಪರಶುರಾಮಿ ಬನ್ನಾಗ 21 ಸುತ್ತು ತಿರ್ಗನಾಗ ಒಂಜಿ ಮೂಜಿ ಸರ್ತಿ ಅಯೋಧ್ಯೆ ಬತ್ತೆ ಅಂದೆ ಮೂಜಿ ಅಪ್ಪ ಮೂಜಿನೇ ರಡ್ನೇ ಸರ್ತಿ ಬನ್ನಾಗ ಸುಮಿತ್ರೇನ್ ಮದ್ಮೆ ಮೂಜಿನೇ ಸರ್ತಿ ಬನ್ನಾಗ ಕೈಕೇನ್ ಮದ್ಮೆ ಇದೇ ಮೂಜಿ ಮದ್ಮೆ ಅಂಡ ಜಯ ಮದ್ಮೆ ಒಂದಿತ್ತಿ ಅಂಚಾದ ಆಯನು ಪರಶುರಾಮೆ ಬುಡಿ ಏನು ಮದ್ಮೆ ಒಂದಿತ್ತಿನಕ್ಲೇನೆ ಕೆರ್ ಪೂಜೆನು ಇದು ಇಂಚಿನ ಮದ್ಮೆ ಎತ್ತು ಇದೆರಡು ಮದ್ಮೆ ಅಂಡ ಪರಶುರಾಮೆ ಮತ್ತೆ ಕೆರುವೇನೆ ನಾವಂಚ ತಿಂದು ಎಂಕಲ್ನ ಉಲಾಯಿದ ಮದ್ಮೆ ಯೋಗದ ಮದ್ಮೆ ಅಂಚದ ದಶರಥೆ 10 ಇಂದ್ರಿಯಗಳೆಲ್ಲ ನಿಯಂತ್ರಣ ದೀತಿನೈ ಅಂಚನೆ ಇಂದ್ರಗ ದಾದ ಸಹಾಯ ಬೋಡಿತ್ತಿನ ಮುಲ್ತುಡ್ದು ಪೋದಾಯ ಸಹಾಯ ಮಲ್ತು ಬರ್ಪುನೈ ಅಂಚಿನ ಪರಾಕ್ರಮಿ ಯೋಗಿ ಇಂದು ಆಂಡ ನನ್ನ ರಾವಣೆ ರಾವಣನ ವಿಧಾನ ಮಲ್ದಿಜಿ ಪರಶುರಾಮಿ ದಯವಿಡ ಒಂಜಿ ಪ್ರಾಣಿ ದಯವಿಡ ಸಾಧಕೆ ಇಂಚಿನ ರಾವಣಗೆ ಪಂಚಾಕ್ಷರಿ ಮಂತ್ರ ಕೋರ್ತಿನೇ ಪರಶುರಾಮಿ ಆ ಪಂಚಾಕ್ಷರಿ ಮಂತ್ರ 11 ಪೋದು ಇವೆ ಕೈಲಾಸ ನಡಿಮೇಲ್ ಮಲ್ತದು ಗೋಕರ್ಣ ಇದೇ ಕತೆ ಇದಕ್ಕೆ ಈತೆ ಕಾರಣ ಏನು ಕೂಡ ಪರಶುರಾಮಿ ನನಗ ಮಹಾಭಾರತ ಬತ್ತಂಡ ಭೀಷ್ಮೆ ಕರ್ಣೆ ದ್ರೋಣೆ ಮುಕ್ಲೆ 3 ಜನಕ್ಲ ಗುರು ಪರಶುರಾಮಿ ಪನ್ನಗ ಮೂಲು ಪಾರೋಟು ದಾದನ ಉಂಡು ಬಂದು ಏರು ಕಲ್ಪವ್ಯಾಯ ಪರಶುರಾಮೆ ಸೊ ಕರ್ಣೆ ಲಂಚನಿ ಲಿಂಗ ಶರೀರದ ಪಿದೈಡು ಪುನಃ ಕರ್ಣೆ ಆಗ ಮೂಲ ಅಂಗರಾಜ್ಯೋಡು ಜಾಗ ಕೊರಿ ಅನ್ನ ಆತ್ಮ ನೀರ್ ಬರುತ್ತೆ ಆತ್ಮ ನೀರು ಎಚ್ಚರಡು ಬಂಡ ಇದು ಕರ್ಣಗೆ ಜಾಗ ಬರ್ತೀನಿ ಆತ್ಮದ ಕತೆ ಬತ್ತಿ ಜಲ್ಪ ಅವು ಎಣ್ಣಿ ನೀರು ಗಾಲಿ ದಮನ ಎನ್ನ ಮಿತ್ರೆ ಎಂದು ಮುಲ್ಪ ಪಿದೈಡು ದುರ್ಯೋಧನ ಇಲ್ಲ ಆಗಿಮೆ ಮಿತ್ರೆ ಸುಯೋಧನೆ ಇತ್ತೆ ದುರ್ಯೋಧನ ಆಯ್ನೆ ಅಂಚ ಸೊ ಇಂಚಿನ ಈ ಪರಶುರಾಮ ತತ್ವ ಇತ್ತದಾದಂಡು ನನ್ನ ಉಂಡು ಕೆಲವೊಂದಿಟ್ಟು ದಶರಥೆ ನನ್ನ ಈ ಕಾರ್ತವೀರ್ಯಾರ್ಜುನ ಏತ್ ಪರಾಕ್ರಮಿ ಬಂಡ ಅಯ್ಯ ನರ್ಮದಾ ನದಿನೇ ಇಂಚ ಅಡ್ಡ ಉಂತ ಒಂದಿತ್ತೆ ಕೈಟ್ ರಾವಣನ್ ಬರೋ ಗೊಬ್ಬ ಅಂತೇನು ಕೆಲವು ಸರಿ ಸೋಪಾದೇವನ್ನ ಕತೆಲ್ಲ ಬರ್ಬಿಡ ಅಂಚ ಅಂಚ ಈ ನರ್ಮದಾ ನದಿ ಒಲುಪುನಿ ನರ್ಮದಾ ನದಿ ಬನ್ನಗ ಮುಲ್ಪ ಎದುರುಡು ಇಂಚ ಪರಪುನಂಜಿ ನದಿ ಉಂಡು ಆ ನದಿ ಮುಲ್ ವಿಂಧ್ಯ ಪರ್ವತದ ಕೊಡಿರ್ದು ಪುಟ್ಟುದು ಇಂಚ ಪಿರವಪುನಿ ಒಡೆವಪುನಿ ಪಶ್ಚಿಮಗು ವಿಂಧ್ಯಾನಗರ ನಡುರ್ದು ಭಾರತದ ನಡುವು ಆ ವಿಂಧ್ಯ ಪರ್ವತದ ಗುಡ್ಡೆರ್ದು ಪುಟ್ಟುದು ಸೀದಾ ಉಲಾಯಿ ಪೋಪುಂಡು ಉಲಾಯಿ ಪೋಪುನಕ ಪಶ್ಚಿಮಗು ಪೋಪುಂಡು ಪಿರ ಪೋಪುಂಡು ನರ್ಮದಾ ನದಿ ಈ ನರ್ಮದಾ ನದಿ ಯಾನು ಆಂಕಾರ ಇದ್ದಾಲಂಡಿ ಪಣ್ಣು ಅವೇನ್ ದೆಪ್ಪು ಎಂದೆ ಆಂಡ ಸೊ ಇಂಚಿನ ಕಾರ್ತವೀರ್ಯಾರ್ಜುನನ ಕತೆ ಮುಗಿದು ನೆಕ್ಸ್ಟ್ ಮುಕುಲು ಏರು ನಮ್ಮ ಕಾರ್ತವೀರ್ಯಲ್ನ ಕಿರ್ಪಿನಿವೇನೆ ಕಾರ್ತವೀರ್ಯನಿಮೇನೆ ಕಿರ್ಪಿನಿ ಪರಶುರಾಮನಿ ಕಿರ್ಪಿನಿ ಇವಾಗ 21 ಸುತ್ತು ಬತ್ತೆ 21 ಸುತ್ತು ಬತ್ತದ ಸೊ ಇದು ಎಂಕುಲು ಪೂರಿ ನೀವು ಉಲ್ಲಾಂದಿರ್ತೀನಿ ಎಂಕುಲು ಪೂರ್ತಿ 21ನೇ ಸುತ್ತುಡು ಪುನಕುಲು ಉಲಾಯ್ದ ಕತೆ ಬರ್ ಮುಗಿದ ಆತನು ಇತ್ತೆ 21ನೇ ಸುತ್ತು ಪರಶುರಾಮಿ ಬೈದೆ ಇತ್ತೆ ಆಯ ಉಲ್ಲೆಂದಿತ್ತಿನ ಪ್ರತಿ ಊರಲ್ಲಿ 21 ಸುತ್ತು ಪರಶುರಾಮನ ನಕ್ಲೆ ಬಿಟ್ಟದ್ದು ಬರ್ಪುನಿ ಉಲ್ಲೆಂದಿತ್ತಿಂದ ಎಂಕುಲಿನ ಓಯನ್ ಪುರ ದೈವ ಭೂತ ಬಂದ ಆರಾಧನೆ ಮಲ್ಪತ್ತ ಅವೇನು ತೀರ ಆರಾಧನೆ ಎಂಕುಲತ್ತ ಮೂಲಿ ಉಲಾಯ್ಡ ಅನುಭವ ಅಪ್ಪನ ತೀರೇಗ ಅವು ಏರ್ ಅನುಭವ ಏನಿ ಅವು ಪರಶುರಾಮಿನ ಅನುಭವ ದರ್ಶನ ಬರ್ತಂಡ ಅವು ಪರಶುರಾಮಿನೇ ದರ್ಶನ ಬರ್ತೀನಿ ಅವ್ನು ಪುದಾರ ಬಂಡಿನಿ ಪುದಾರ್ ಕಲ್ಲುಟ್ಟಿ ಕಲ್ಕುಡೆ ಕಾಂತಬಾರೆ ಬುಧಬಾರೆ ಪುದಾರ್ ಬಂಡರು ಅವು ಏರು ಪುದಾರು ಅವು ಪುದಾರ್ ಕೋಡೆ ಅಕ್ಕುಲು ಮೂಲಿ ಇತ್ತೇರು ಇನಿ ಓಲೇರ್ ಅಕ್ಕುಲು ಇನಿ ಕಾಯ ಬುಡ್ದು ಮಾಯ ಸೇವನ್ಗ ಪಂಡದು ಅಕ್ಕುಲು ಬಲಿಯಾಯರು ವೈಕೋಸ್ಕರ ಬಲಿಯಾಯನಿ ಮುಲ್ಪ ಧರ್ಮ ಸ್ಥಾಪನೆಗೋಸ್ಕರ ಒಟ್ಟು ದಾಯ ಬಲಿಯಾವೋಡು ದಾಯ ಪಂಡ ಎಂಕುಲು ಕೌಲಾಚಾರ್ಯುಲು ಎಂಕುಲು ಕೌಲ ಪಂಥದ ಅಕ್ಕುಲು ಅಂಚಿನ ಕೌಲಾಚಾರ್ಯುಲು ಮೂಲ್ತ ಬಲಿ ಕೊರಿಯರುಂಡು ಅಪ್ಪನ ಇಂಚಿನ ಕೌಲಾಚಾರ್ಯ ಅಂದ ಆ ಕೌಲಾಚಾರದ ವಿದ್ಯೆಯನ್ನು ಕಲ್ಪಾಯಿನಯ್ಯರು ಆ ಕಲ್ಪಾಯಿನಯ್ಯಗ ದತ್ತಾತ್ರೇಯ ಎಂದು ಪುದರು ಆದಿ ವಿದ್ಯೆಯನ್ನು ಪಂಡಿನ ಈ ಆದಿ ವಿದ್ಯೆಯನ್ನು ಪಂಡಿಯನು ಅವು ತುಳುತ್ತಾಕ್ಷರು ಆ ಈ ಊ ಪುರ ಪಂಡ್ಪೆತ್ತ ಪೂರ ವಿಶುದ್ಧಿ ಚಕ್ರದ ಕತೆ ಈ ವಿಶುದ್ಧಿ ಚಕ್ರ ಆಕಾಶದ ತೊಡೆ ಪರಶುರಾಮೆಲ್ಲ ಒಪ್ಪುನಿ ಆಜ್ಞಾ ಚಕ್ರದ ಸ್ಥಿತಿ ತುಪ್ಪುನಂಚಿನ ದತ್ತಾತ್ರೇಯ ಆಕಾಶದ ತೊಡುಪುನಂಚಿನ ಈ ಅಕ್ಷರಲೆ ನಾಡಿಯೇ ಅವು ಅವು ಆ ಪಂಡ ಹಸು ಪುರ ಬಂತೇನು ಓಲು ಹಸು ಬನ್ನ ಆಕಾಶ ಇಂಚ ಸೊ ಇಂಚಿನ ದತ್ತಾತ್ರೇಯ ಬಂಡ ಅತ್ರಿ ಮುನಿ ಕುಲ್ಬಕ ಅನಸೂಯನ ಮಗೆ ಅಡೆ ಅಂಚ ಬಂಡು ಉದ್ದ ಪುಂಡಿ ಅವು ಬರ್ಪುಂಡು ದಯಪನ ಎಂಕಲ್ನ 7 ಋಷಿ ನಕಲು ಅತ್ರಿ ಲವಲ್ಲಿ ಅತ್ರಿ ಪನ್ನಾಗ ಆಧ್ಯಾತ್ಮಿಕ ಆದಿ ದೈವಿಕ ಆದಿ ಭೌತಿಕ ಪಂಪನ ಮೂಜಿ ನಮನದ ತಾಪತ್ರಯಲೇನು ಮೀರ್ದಿ ಏರು ಉಂತುದೆ ಅಯ ಅತ್ರಿ ಆತ್ರಿ ಮೂಜ ಆಧ್ಯಾತ್ಮಿಕ ಆದಿ ಭೌತಿಕ ಆದಿ ದೈವಿಕ ಒಂದು ಮೂಜಿ ನಮ್ಮನೆ ತಾಪತ್ರಯ ಮಾರಿ ತಾಪತ್ರಯ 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 ಮೂಜಿ
ಪ್ರತಿ ಒರಿಯಡಲು ಉಪ್ಪುನ ಕತ್ತೇವು ಇನ್ನೇನು ಏರು ಮೀರ್ದು ಉಂತಿ ಆಮೇಲೆ ಬುಡ್ದು ಉಂತಿನ ಉಂತೋಡೊಂದು ಇತ್ತುಂಡ ಇರ್ನ ಬಡದಿ ಏರಾದು ಪುಡು ಇರ್ನ ಬಡದಿ ಅಪಗವಲು ಆ ನಾ ಸೂಯ ಅಸೂಯ ಇಲ್ಲದವಳು ಇರಗು ಏರ್ನ ಮಿತ್ತಲ ಅಸೂಯ ಪೆರ ಅಲ್ಲಿ ಅಂಚಿನ ಸ್ಥಿತಿ ಇರಿ ಇತ್ತರ್ನ ಮಾತ್ರ ಇರತ್ರಿ ಅಸೂಯ ಬರೋದಿಂದ ಇರತ್ರಿ ಅಬಜರ್ ಅಂಚ ಅಂಚ ಹತ್ರಿಗ ಫಸ್ಟ್ ತಯಾರಲ್ಲ ಕೋಪ ಇತ್ತನತ್ತ ಆ ಕೋಪಗೆ ದುರ್ವಾಸೆ ಎಂದು ಪುದರು ಸುರೂತ ಕೋಪ ಆ ಸುರೂತ ಮಗನ ದೆತ್ತು ದಕ್ಕಿ ಅವು ಹೊಲ ನೀರಡು ಬುರ್ನು ಅವೇನು ಬ್ರಹ್ಮೆ ಕೊನದು ಹೊಲ ದಿಯೆ ಕೊಡೋನಿ ಮಗೆ ಒಳ್ಳೆ ಈ ಸಾರಿ ಮನಸ್ಸನ್ನು ಉಂಡತ್ತ ಈ ಮನಸ್ಸು ಮಾಡ ಚಂದ್ರ ಎಂದು ಚಂದ ಮನಸ್ಸನ್ನ ದೆತ್ತು ದಕ್ಕಿ ಅವಳ ನೀರಡು ಬುರ್ನು ಅವೇನು ಕೊಂದು ಬ್ರಹ್ಮೆ ಕೊಂದು ಕೂಡ ಆಕಾಶ ಹೊಡ್ದಿ ಅವು ಮೂಜಿನ ನಟಿ ಇತ್ತ ಮಗಳು ಮನಸ್ಸುಲ ಇಜ್ಜಿ ಕೋಪಲ ಇಜ್ಜಿ ಅಂಜನ ಸ್ಥಿತಿ ಖಾಲಿ ಹತ್ರ ಇಲ್ಲ ಅನುಸೂಯ ಮಾತ್ರ ಒಳ್ಳೆರು ಈ ಸ್ಥಿತಿ ಉಪ್ಪುನಾಗ ಇತ್ತೆ ಈ ತ್ರಿಮೂರ್ತಿನ ಕುಲು ಬರ್ಪುನಿ ಇಂದು ಬೂರ ಕತೆ ಅವಾಗ ಅವಳು ದತ್ತಾತ್ರೇಯ ಪುಟ್ಟುನಿ ಅವಾಗ ದತ್ತವನ ಒರಿಜಿನಲ್ ಮೂಲೆ ಉಂಡು ಒಟ್ಟು ಯಥಾ ಬ್ರಹ್ಮಾಂಡ ತಥಾ ಪಿಂಡಾಂಡ ಎಂದು ಬಂದಾಗ ಬ್ರಹ್ಮಾಂಡ ಉಂಡು ಅವು ಇತ್ತೆ ಪಿಂಡ ಶರೀರೋಡು ಬತ್ತನು ಎಂಚ ಬತ್ತ ನಾವು ಎಲ್ಲೆಲ್ಲಿ ಜೋಕುಲ ಅದು ಬತ್ತನು ಜೋಕುಲ್ ಮಲ್ತಿನ ಹಾಲು ಅವು ಬರ್ನಾಗ ಮಲ್ಲನಿತ್ತನು ಜೋಕುಲ್ ಮಲ್ತಿನ ಅನುಸೂಯೆ